ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಕರೋಡಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಲ್ಲ ಸ್ವಾಗತ. ಇನ್ನು ತೇರು ಅಂಚದು ಕಾಂಡಿನ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಇಲ್ಲಿ ನೀರು ಇಜ್ಜಿತ್ತು ಟ್ಯಾಂಕರ್ದ ನೀರು ಬರ್ಕೊಂಡು ಬಂಡೇರು 11 ಗಂಟೆಗೆ ಅಂಚದು ಪೂರ ಬೇಲೆ ರಪ ಆವ್ದು ದಯಪಂಡ ನಮ್ಮ ಟಾಂಕಿ ಆಲ್ರೆಡಿ ಖಾಲಿ ಆತನು ಕುಂಟು ಪೂರ ಅರ್ಧದ್ದು ಫುಲ್ ಫಿನಿಶ್ ಆವ್ದು ದಯಪಂಡ ಟ್ಯಾಂಕರ್ದ ನೀರು ಬನ್ನ 3,000 ಲೀಟರ್ದ ನೀರಿಗೆ ಅಂಚದು ನಮ್ಮ ಮಾತೆಕ್ಲ ದಿಂಜಾವುಡು ಬೊಕ್ಕ ಇತ್ತಿನ ಪೂರ ನೀರು ಖಾಲಿ ಮಲ್ಪುಡು ಪೂರ ದಿಂಜಾಯರೆ. ಸೊ ಮುಲ್ಪ ಸಮಸ್ಯೆನೇ ನೀರ್ದ ಅಂಚದು ರಪ್ಪ ಇತ್ತೆ ಬೇಲೆ ಆವಡು ಅಂಚೈತೆ ಕೋರಿಲೊಂಬೆರೆಂಡು ಮೀನದು ಬೊಕ್ಕ ಇನ್ನು ಸುಮಾರು ಬಿನ್ನರು ಉಲ್ಲೇರು ಅಕ್ಕನಕ ಪೂರ ಬರ್ಪೇರು. ಸೊ ಅಂಚದು ಇನ್ನು ಲಾಸ್ಟ್ ಡೇ ಎಂಕ್ಲಲ್ಲ ಇನ್ನು ಇಲ್ಲ ಎಲ್ಲ ಪೂಪಿನಿ ಹಸ್ಬೆಂಡ್ ಆಂಡ ಬರ್ಪೇವಂತೀರಿ ಇನಿ ಇಂಚಿನೆಲ್ಲ ಬಸಟೆ ಪೂಪಿನಿ. ಓಕೆ ಇಂಥ ಬ್ಲಾಗ್ ಎಂಚ ಪೂಪುನೊಂದು ಶೇರ್ ಮಲ್ಪ ಅಕ್ಕನಕಲು ಬೈದೇರು ತಿಕ್ಕಲು ತರ್ಕೋಡೆ. ಸೊ ರಪ್ಪ ಬೇಲೆ ಸ್ಲೇಗ್ 10 kg ಕೋರಿ ಬೈದು ನೀನಿ ಪಾಡು ಇನ್ನು ಸುಮಾರು ಬಿನೇರುಲ್ಲೇರ ಅಂಚದು 10 kg ಕೋರಿ ಇನ್ನು ಮೂಲುಂಡು ನೀ ಕುಂಟರ್ದು ನಾ ಸೆಕ್ಷನ್ ಬೇತೆ ಏಪಲ ಯಾನರ್ದೊಂದಿತ್ತೆ ಇನಿ ಲುಂಬುನಾರೇ ಜನ ಅರ್ಧನಾರು ಬೇತೆ. ಓಕೆ ಅಮ್ಮ ಕೋರಿ ಸುಕ್ಕದ ಆಲ್ರೆಡಿ ಪೊಡಿ ಉಂಡು ಅಪ್ಪು ಚಾಕೊರ್ಪೇನ ಆಲ್ರೆಡಿ ಪೊಡಿ ಉಂಡು ನಿತ್ತೆ ಮಲ್ಪೊಡಿ ಯಾವ್ಜಿ 10 kgಗೆ ಅಂಚದು ಪೊಡಿ ಮಲ್ಪುಗ ಕಡಿಮೆ. ಓಕೆ ಒಂದು ಕೋಡೆದ ಪೊಡಿ. ಸೊ ಒಂದು ಈತ ಪೊಡಿ ಆತ ಎಂಚದು ಅಂತೆ ಮಿಕ್ಸ್ ಮಲ್ಪೋಡು ಒಂದು ಕಡೆಯರ ಬಂಡೇರು ಕಡೆಯ. ಓಕೆ ಅಕ್ಕನಕಲು ಮುಲ್ಪ ಕೋರಿ ಲುಂಬೊಂದು ಉಲ್ಲೇರು ಇಲ್ಲೇ ಬಂಗುಡೆ నేను రవ్వ పాడితే కై పూడత్రి ಇದು ಮಟನ್ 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 ಮಾಸ ಮಾಸನೆ ಮಟನ್ ಬಂದ ಮಾಸ ಚಿಕನ್ ಬಂದ ಕೋರಿ ಮೀನು ಅಂಚೆ ಎದುರು ಪೋಗೆ ಎದುರುಡುಲ್ಲರೆ ತುಲೆ ಪೋಲೆ ಅಂಚನೆ ಪಪ್ಪ ಇನಿ ಮೀನು ಪತ್ತೊಂಬೈದೇರು ಬಂಗುಡೆ ಇಲ್ಲಿ ಬಂಗುಡೆ ಫ್ರೈಗೋಸ್ಕರ ಮಸ್ತ್ ಇತ್ತನು ಬಂಗುಡೆ ಎಲ್ಲ ಬೊಕ್ಕ ಒಂಜಿ ಮೈಟ್ ಇನಿ ಚಿಕನ್ ಎಂಗ್ಲಿಗೆ 4 ಗಂಟೆದ ಟೈಮಿಗೆ ಬೈದನು 4 ಗಂಟೆದ ಪೊರ್ತುಗೆ ರಾತ್ರಿ ಬಟ್ ಅರೆಗೆ ಬಾಯ್ಲರ್ ಕೋರಿ ಕಂಡ್ರೆ ಪೇಜಿ. ಸೊ ಪಿರ ಪೋದು ಎಂಗ್ಲಿಗೆ ಮಟನ್ನೇ 19 ಚಿಕನ್ದ ಲೈನ್ ಉಂತಾರೆ ಅರೆಗೆ ಆಪುಜಿಗೆ ಪಂಡ ಮಸ್ತ್ ಉದ್ದ ಲೈನ್ ಇತ್ತನು ಐಕ 6 ಬಂಡೇರು ಮಟನೇ ಕೊಳ್ಳೇನು ಅಂಚದು ಎಂಕ್ಲಿಗೆ ಇನ್ನು ಪಿರ ಮಟನ್ ಬೈದನು. ಸೊ ಮಟನ್ ಗಸಿ ಮಲ್ಪರೆ. ಓಕೆ ಅಕ್ಕ ಮಟನ್ ಪೂರ ರೆಡಿ ಮಲ್ತು ಕೊರಿಯಲ್ಲ ಯಾನ್ ಮುಲ್ಪ ಬೇಯರ್ದಿ ಒಂದುಲ್ಲೆ ಅಂಚನೆ ಅಮ್ಮ ಕೋರಿ ಬೇಯರ್ದಿ ಒಂದುಲ್ಲೇರು. Here, out. And then,
ಆಂಟಿ ಹಾಯ್ ಮನ್ ಬಾಡಿ ಚುಚ್ಚಿ ಕೊಡ್ತೆ ಓಕೆ ಮುಲ್ಪ ಮೀನು ಮಲ್ತದ್ದು ಮೀನಿಗೆ ಮ್ಯಾರಿನೇಷನ್ ಮಲ್ತ ರೆಡಿ ಆತನ ಅಂಚನೆ ಮುಲ್ಪ ಕೂರಿದ ಪುಳಿ ಮುಂಚಿ ಎಂಕುಲು ಜಾಸ್ತಿ ಪುಳಿ ಮುಂಚಿ ಮಲ್ಪುನು ಸುಕ್ಕ ಟೈಪ್ದಲ್ಲಕ ಮಲ್ಪುನು ಸೊ ಇನ್ನಿಲ್ಲ ಅವಿನೇ ಮಲ್ದ ಪುಳಿ ಮುಂಚಿಲ ರೆಡಿ ಆಂಡ್ ನಾನೈತೆ ಎಂಕ್ಲೆ ನೀರ್ದ ಟ್ಯಾಂಕರ್ ಬತ್ತಂಡು ಯಾನು ಪಂದಿತ್ತೆ ಎಂಕ್ಲೆ ನೀರ್ದ ಪ್ರಾಬ್ಲಮ್ ಮಸ್ತ್ ಉಂಡು ಸೊ ಎಂಕ್ಲಿನಿ 3000 ಲೀಟರ್ದ ನೀರಿನ ಕನಪಾದ ಅಂಚದು ಮಾತ ಪತ್ತದ ಪಂಡ ಜನ ಜಾಸ್ತಿ ಇಲ್ಲಿರು ಜನ ಜಾಸ್ತಿ ಆಯ್ಲಕ್ಕನೆ ನೀರು ಜಾಸ್ತಿ ಆಪುಡು ಜಾಸ್ತಿ ಪೋಪುಡು ಸೊ ಅಂಚದು ನೀರು ಅವು ಟ್ಯಾಂಕರ್ದ ಏತ್ ಪ್ರೆಷರ್ ಪಂಡ ಆಯ್ತ ನೀರು ಸೊ ಫುಲ್ಲು ಒಂಜಿ 5 ನಿಮಿಷಲ್ಲಕನೆ ಟ್ಯಾಂಕಿ ಫುಲ್ ಆಪುಡು ಅಂಚ ಮಸ್ತ್ ಪ್ರೆಷರ್ ಉಂಡು ಎಂಕಲ ಒರಿನ ನೀರು ತಿರ್ತ ಮಾಮಿನಾಡೆಲ್ಲ ಕೊರುಂಡು ಓವೆ ಬೇಲೆಗ್ಲ ನೀರು ಮಾತ್ರ ಮೇಯ್ನ್ ಬೋಡು ಪ್ರತಿ ಒಂಜೆಕ್ಲ ನೀರು ಮೇಯ್ನ್ ಅಂಚಾದ್ ಜಾತ್ರೆದ ಟೈಮ್ಡ್ ಎಂಕುಲು ಫಸ್ಟ್ ಏಪ ಗೊತ್ತುಂಡೆ ಮದಿಮೆದ ಟೈಮ್ಡ್ ಎಂಕುಲು ಟ್ಯಾಂಕರ್ಡ ನೀರು ಕನ್ಪದಿನ ಒಂದು ಸೆಕೆಂಡ್ ಟೈಮ್ ಎಂಕಲ ಇಲ್ಲಾಗ ಟ್ಯಾಂಕರ್ ಬರ್ಪಿನಿ ನೀರ್ದ ಸಮಸ್ಯೆ ಪುನಗ ನಮ್ಮ ಅಂಚನೆ ಮಲ್ಪುಡು ಆಪುಂಡು ನಡಪಾಲ ಭಗವತಿ ರಾಮರಿ ಭಗವತಿ ರಾಮರಿ ಓಕೆ ಮಾತೆರ್ಲ ಬೇಲೆಯಾದ ಆರಾಮ್ಸೆ ಎಡುಕುಲೋ ಉಂದ ಸೊ ಮುಲ್ಪ ಮಾತುಕತೆ ಒಂದುಂಡು ಉಲೈ ಪೂತೂಕ ಈನ ಪೂರ ಐಟಮ್ ರೆಡಿ ಆತನ್ ಪಂಡು ಓಕೆ ಎಂಕ್ಲ ಅಡಿಗೆ ರೆಡಿ ಆತನು ಒಂದು ಮಟನ್ ಗಸಿ ಮಟನ್ ಸಾರು ಸಾಂಬಾರು ಮೀನು ಫ್ರೈ ನನ್ನ ಮಲ್ಪೊಡು ಮೂಲು ತಿರ್ತುಂಡು ಕೋರಿ ಸುಕ್ಕ ನುಪ್ಪು ಬೇಯ್ಯೊಂದುಂಡು ಅದು ಇಡ್ಲಿ ಉಂಡವಲು ಇಡ್ಲಿ ಕನಪಾಯಿನಿ ಎಂಕುಲು ಪಂಡ ಇಲ್ಲಲ್ಲಿ ಕೂಡ ಮೂಡೆ ಪೂರ ಮಲ್ದನತೆ ಅಂಚದ ಇಡ್ಲಿ ಕನಪಾಯಿನಿ ಮಲ್ಪರೆ ಕೂಡ ಕಷ್ಟ ಆಪುಣೊಂದು ಬೊಕಾಯ್ತ ಇಡ್ಲಿ ಮಲ್ಪುನತ್ತೈತ ಬಾಜಿಂದ ಎಕ್ಕರೆ ಕಷ್ಟ ಆಪುಣ ಅದಕ್ಕೋಸ್ಕರ ಇಡ್ಲಿ ಮಲ್ತೀನಿ ಮೂಲುಂಡು ತಿರ್ತುಂಡು ಬೆಡ್ದ ನೇತ ಅಡಿಟ್ ಓಕೆ ಮಸ್ತ್ ಜನ ಬೈದಿರ ನನ್ನ 2-3 ಜನ ಬರ್ರೆಲ್ಲೇರು ಬೈಯಾಗ ಮತ್ತೊಂದಕ್ಕೆ ಬರುವೇರು ಸೊ ನಮ್ಮ ಒಣಸ್ ಮಲ್ಪುನು ಒಣಸ್ ಮಲ್ಕೊಡ್ದು ಮುಲ್ಪ ತಟ್ಟಿಗ್ಲ ರೆಡಿ ಮಲ್ತೊಂದುಲ್ಲೇರು ಅಕ್ಕನ ಮೀನು ಫ್ರೈ ರೆಡಿ ಆವೊಂದುಂಡು ಆಯ್ತಾ ಮೀನು ಓಲ್ಟೆ ಪಾಡಿಯಾ ಅದು ತೋಪುಡಿತ್ತಿನ ಅಬ್ಬಾ ಪುಡ ಉಂಡದೆ ಓಕೆ ಅಕ್ಕ ಮೀನು ಫ್ರೈ ಪೂರ ರೆಡಿ ಮಲ್ತೊಂದುಲ್ಲಲ್ ಅಂಚ ತಟ್ಟಿಗ್ಲ ದೀಂಡು ಸೊ ನಮ್ಮ ಒಣಸ್ ಮಲ್ಪುಗ ಬೈಯಾಗ ಜಾತ್ರೆ ಬರೋಣ ಅಂಚಾದು ಒಣಸಗೆ ಮಾತೆರ್ಲ ಒಟ್ಟಿಗೆ ಕುಲ್ದ ಅಂಚನೆ ಇಂಕ್ ಏನ ಫ್ರೆಂಡ್ ಇಲ್ಲಡೆ ಪೋರ ಇತ್ತಂಡು ಅಕ್ಕನಡೆ ಸೊ ಅಕ್ಕಲಂಜಿ ಮಸಾಲ ಪೊಡಿ ಇತ್ತಂಡು ಸೊ ಯಾನ್ ಶೇರ್ ಮಲ್ಪೆ ನೆಕ್ಸ್ಟ್ ಬ್ಲಾಗ್ ಕೂಡ ಆ ಮಸಾಲೆದ ರೆಸಿಪಿ ಮಲ್ತದು ಸೊ ಅಡೆ ಪೋದು ಒಂಜಿ ಫೋಟೋಗಿರ್ತದು ಸೀದಾ ಇಲ್ಲಾಗ ಬತ್ತ
ಬಾರಿ ಪೊರ್ಲು ತೋಜೊಂದುಲ್ಲಾರ್ ಮುಟ್ಟ ಬತ್ತು ಬಲ್ಲೆ ಬಾರಿ ಪೊರ್ಲು ತೋಜೊಂದುಲ್ಲಾರ್ ಸೀರೆಡ್ ಹಾಯ್ ಜನರೇ ಅಬ್ಬು ಹಾಯ್ ಪಲ್ಲೆ ಹಾಯ್ ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ಇಡಲ್ಲ ಪಾಲೆ ಗೊಬ್ಬುಚ್ಚಿ ಬೇ ಹಾಯ್ ಜನರೇ ಹಾಯ್ ಅಣ್ಣ ಬ್ರೋ ಹಾಯ್ ಎಣ್ಣ ಪಾತಿರೆ ನಮ್ಮೆಲ್ಲ ಸಬ್ಸ್ಕ್ರೈಬರ್ ಬೈದೇರು ಎಲ್ಲಿಯ ಬಾಲೆ ಸೊ ಖುಷಿಯಾಣ ಕರಡ ಪಾತಿರ್ದು ಓಕೆ ನನ್ನ ಜಾತ್ರೆಗೆ ಪಿದಾಡೋಡು ಐದು ದುಂಬು ಮುಲ್ಪ ತುಲೆ ನಿಕ್ಲೆಗೆ ಬಂದಂದಾವು ಅವು ಬಂದತ್ತವು ಐಸ್ ಕ್ರೀಮು ಎಂಗ್ಲ ಫ್ರಿಜ್ ಒಂಚೂರು ಕೋಲ್ಡ್ ಆಪಿನ ಕಮ್ಮಿ ಆಗ್ತದೆ ಅಂಜಾದು ಅವು ಬಂದ ಮಾಡ್ಲಕ್ಕನೆ ತೋಚುಂಡು ಸೊ ಐಸ್ ಕ್ರೀಮು ಮಾತೆರ್ಲ ಪಟೊಂದುಲ್ಲೇರು ಗಂಟೆ ಆಯ್ತು 9 ದೊಡಮ ಬಚ್ಚಂಗಾಯಿ ಬರೋಂದುಲ್ಲೇರು ಎಂಗಲ್ ಮಾತ್ರ ಜಾತ್ರೆ ಬಿದ್ದಾಡೊಂದುಲ್ಲ ಅಕ್ಕನಾಗೋದು ತಿಂದು ಹೋಗ್ಲೇರು ಅದು ಬಚ್ಚಂಗಾಯಿ ಹೆಂಗಿದೆ ಸೂಪರ್ ಉಂಟು ಅಮ್ಮ ಬಾರಿ ಪೊರ್ಲಾದ ರೆಡಿ ಆತೀರು ಹೊಸ ಹೊಸ ಸೀರೆ ತುತ್ತೊಂದು ಜಾತ್ರೆಗೆ ಫುಲ್ಲು ರೆಡಿ ಆಯ ದೇವಸ್ಥಾನ ಬಿದ್ದಾಡ್ರೆ ಫುಲ್ಲು ನಡ್ತೊಂದು ಒಪ್ಪಿನಿ ನಡ್ಪುನ ಜರ್ನಿ ಎಂಕಲು ಬಲೆ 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 ಮಾತಾ ಎಂಗ್ಲ ಫ್ಯಾಮಿಲಿ ಪೂರ ಆ ಪೊಳಲಿ ಜಾತ್ರೆ ಬಿದ್ದಾಡ್ದ ಅಶಿತ ಅಲ್ಲ ಅಶಿತ ಬಲ್ದಿ ಉಲ್ಲಾರಿಯೇ ಪೂರ ಎಲ್ಲ ತೋಜೊಂದು ಉಲ್ಲಾರು ಓಕೆ ಪೋಯಾ ವರ್ಷಲ ನಡ್ತಂದೆ ಪೋಪಿನಿ ನಡ್ತದೆ ಆ ನಡ್ತಂದು ಪೋತುಜಿ ಹೊರ ಬಂದಾಗ ಬೈದೆ ಓಕೆ ಎಂಕಲ ಚುಮ್ಮಿಗೆ ಒಂಜಿ ರೀಲ್ಸ್ ಮಲ್ಪರಂಡು ಚುಮ್ಮಿ ರೆಡಿ ಆತಲ್ಲ ಚುಮ್ಮಿ ರೀಲ್ಸ್ಗೆ ಓಕೆ ಒಂದು 8 ಕಿಲೋಮೀಟರ್ ಗೊತ್ತುಜ್ಜಿ ಆಯ್ಪನ್ಪೆ 4 ಕಿಲೋಮೀಟರ್ ನಡ್ಪೆರುಂಡು ಒಂದು ಖುಷಿ ಆಪುಂಡು ಮಾತೆಲ್ಲ ಒಟ್ಟಿಗೆ ಪೋಡ್ನಾಗ ಆ 4 ಕಿಲೋಮೀಟರ್ ಎಂಚ ಪೋಪುಂಡೆ ಗೊತ್ತಾಪುಜಿ ಸೊ ಪೋಯ್ ಇನ್ನಿತೊಂಜಿ ಜಾತ್ರೆದ ಒಂಜಿ ಎಂಜಾಯ್ ದಕ್ಷಿಣ ಎಂಕಲ್ನ ಓಕೆ ಚುಮ್ಮಿ ಏರು ಅಂದು ಮಸ್ತ್ ಜನ ಕೇಳೋದಿತ್ತೇರು ಸೊ ಇನಿ ಪಾನೋದು ಲ್ಯಾಂಡ್ ಮುರದಿಂಚ ಪಂದಿಜಿ ದಯಬಂಡ ಅಕ್ಕನೆ ಬರಡು ಬಂದು ಮೆರ್ನ ಮಗಲು ಚುಮ್ಮಿ ಎನ್ನ ದೊಡಮನ ಮಗಲ್ನ ಮಗಲ್ ಸೊ ಎಂಕಲ ಮಗಲೇ ಎನ್ನ ಮಗಲ್ದು ಲೇತು ಮಲ್ಲತ್ತಲ್ಲು ಓಕೆ ಅಕ್ಕಲ ಓಕೆ ಎಲ್ಲಂಜಿ ಗೊತ್ತುಜಿ ಎಂಕ ಅಂಡ ಪೋರಂಡು ಇಲ್ಲಾಗ ಸಜ್ಜಿಪಾಗ ಅಕ್ಕನಡೆ ಗೊತ್ತುಜಿ ಶೋರ್ ಪನ್ಪುಜಿ ದಯಬಂಡ ಕೆಲವು ಪ್ರಾಬ್ಲಮ್ಸ್ ಉಂಡು ಸೊ ಅಂಚದ್ದು ಓಕೆ ನಮ್ಮ ಜಾತ್ರೆ ಪೋಯಿ ಮಾತೆಲ್ಲ ಒಟ್ಟಿಗೆ ಪೋಂಡ 4 ಕಿಲೋಮೀಟರ್ ಆಯ್ತು 100 ಕಿಲೋಮೀಟರ್ ನಡ್ಪುಲಿ ಎನರ್ಜಿ ಬೋರ್ಡು ಕೊಂಚ ಜೋಶ್ ಬೋರ್ಡು ಸೊ ಅಂಚದ್ದು ಮಾತೆಲ್ಲ ಪಾತೆರೊಂದು 4 ಕಿಲೋಮೀಟರ್ ನಡತದ್ದು ಫೈನಲಿ ಎಂಕಲು ದೇವಸ್ಥಾನಕ್ಕೆ ರೀಚ್ ಆಯ ದೇವಸ್ಥಾನ ಪೂತಿಜ ತೀರ್ದ ಕಂಡಗೆ ರೀಚ್ ಆಯ ಸೊ ಸುಮಾರು ಪಟಾಕಿ ಪಂಡ ಈ ಸಲ ಒಂಜರ ಗಂಟೆದ ಪಟಾಕಿ ಬಿಡತ್ತದೆ ಅಂದ ಆತುಲ ಪಟಾಕಿ ಸೊ ಖುಷಿ ಆಂಡ್ ಜೋಕ್ಲೆ ಪುರಾವಿನ ತೂದು ಉಂತು ಸಾಕಾದು ಅಕ್ಕ ಐಸ್ ಕ್ರೀಮ್ ಬತ್ತೊಂಬತ್ತೀರು ಕ್ಯಾಂಡಿ ಹೋಗಿ ಅಲ್ಪನಿ ಬಿರವಡು ಚಾಲೆಂಜ್ ಗೇಮ್ ದೈತಂಡು ಪಂಡ 4 ಕಲರ್ ಇಪ್ಪುಂಡು ಆ ಕಲರ್ಗೆ ಕಾಸು ನಮ್ಮ ದೀವುಡು 50 ರೂಪಾಯಿ ಒಂಜಿ ಬಾಲ್ಗೆ 50 ರೂಪಾಯಿ ಸೊ ನಮಕ್ ಐಟ್ ಬತ್ತಂಡ ಒಂಜಿ ವೇಳೆ ಅವು ಕಲರ್ ನಮ್ಮ ಚಾಯ್ಸ್ ಮಲ್ತಿನ ಕಲರ್ ಬತ್ತಂಡ ಒಂಜ ಕಾಸು ಲಗಿತೊನುಲಿ ಪೆಪ್ಸಿ ಲಗಿತೊನುಲಿ ಸೊ ನಮ್ಮ ಪೆಪ್ಸಿಗೆ ಚೂಸ್ ಮಲ್ತ
ಯಾಲಕ್ಕಲ ಒಂಜಿ ಕಲರ್ ಚೂಸ್ ಮಲ್ತ ಬಟ್ ಮೆಗ್ಗೆಲ ಒಂಜಿ ಕಲರ್ ಚೂಸ್ ಮಲ್ದೆ ಐ ಕಾಸ್ಕೆಂಡೆ ಎಂಕುಲು ಪೆಪ್ಸಿ ಓಕೆ ಬತ್ತನ ಪೆಪ್ಸಿ ಇಂದು ಬಟ್ ಎಂಗ್ಲ ಕಲರ್ ಬತ್ತಿಜಿ ಎನ್ನ ಮೆಗ್ಗೆನ ಕಲರ್ ಪಾಸಾಂಡು ಸೊ ಆಯ್ಗೆ ಕಾಸ್ತಿಕ್ಕನ್ 300 rupees ಲಾಯ್ಕಾಂಡು ಬಟ್ ನಿಕ್ ನನಲಾತ್ ನಮಕ್ ಇಂಟ್ರೆಸ್ಟ್ ಜಾಸ್ತಿ ಆಪುಂಡು ಸೊ ಪಾಡ್ದೊಲಿ ಪಂಡ ಕಾಸು ಪಾಡ್ದೊಲಿ ಬಂದು ಬಟ್ ನಮಕ್ ಲಾಸ್ ಮಾತ್ರ ಐಟ್ ಕಾಸು ಪೋಪಿನೇ ಅಂತಂದು ನಮಗೆ ಕಾಸು ಬರ್ಪುಜಿ ಲಕ್ಕದ ಮಿತ್ ಡಿಪೆಂಡ್ ಅಲ್ಪರ್ದು ಸರ್ಕಸ್ ದಾಡೆ ಪೋಯಿ ಬನ್ನಾಗ ಅಕ್ಕ ಪುಟ್ಟೊಟ್ಟೆದ ಟ್ವಿಸ್ಟರ್ ಕಂತಲು ಜೋಕ್ಲೆಗ್ ಸೊ ನಾನು ಸೀದಾ ನಮ್ಮ ಬ್ರೇಕ್ ಡ್ಯಾನ್ಸ್ ದಾಡೆ ಪೋಪುನು ಬ್ರೇಕ್ ಡ್ಯಾನ್ಸ್ ಕೋಡೆದ ಆಸೆ ಇತ್ತಂಡು ಇನಿ ಕುಲ್ಲೋಡೆ ಪಂಡು ಇನಿ ಗಾಲ್ನ ಕುಲ್ಲುವಿಗೆ ಒಟ್ಟಿಗೆ ತೂಕ ಬಾಬಿಲ ಬೈದೇರು ಅಣ್ಣನ ಮಿಸ್ಸಸ್ ಸೊ ಎಂಕುಲಿತ ಬ್ರೇಕ್ ಡ್ಯಾನ್ಸ್ ಪೋಂದುಲ್ಲ ಚುಮ್ಮಿ ಮಸ್ತ್ ಲಾಯ್ಕ್ ವೀಡಿಯೋ ಮಲ್ದೊಲು ಹೆಂಗೆ ಗೊತ್ತುಜ್ಜಿ ಅಲ್ಲಿ ವೀಡಿಯೋ ಮಲ್ದೊಲು ಬಂದು ಸೊ ತುಲೆ ಒಂಜಿ ರೌಂಡ್ ಪಾಡ್ದು ಗೇಯ್ದೊಲು ಮಸ್ತ್ ಖುಷಿ ಆಣಿ ಎಂಕ್ ಈ ವಿಡಿಯೋ ತುದು ಬ್ರೇಕ್ ಡ್ಯಾನ್ಸ್ ಕುಲ್ ದಾಯ್ ಬೊಕ್ಕ ಅಮ್ಮನ ಕುಲ್ಲು ಅಕ್ಕನ ಕುಲೇಕೆ ಪೂರ ರೈಲ್ಡ್ ಕುಲ್ಲಾಂಡ್ ದಯಪಂಡ ಅಕ್ಕಲು ಐಟ್ ಕುಲ್ಲರಾಗ್ಲೆ ಪೋಡ್ಗೆ ಆಪುಂಡು ಬ್ರೇಕ್ ಡ್ಯಾನ್ಸ್ ಏಕೋಸ್ಕರ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇಪ್ಪಡ್ ಬಂದು ಸೊ ರೈಲ್ಡ್ ಕುಲ್ಲಿಯರ್ ಅಕ್ಕಲು ಬೊಕ ಆ ರೈಲ್ ಆಯ್ ಬೊಕ್ಕ ಜೋಕ್ಲೆಗ್ ಪಿರ ಒಂಜಿ ಗೊಬ್ಬುನಡು ಕುಲ್ಲುಗಂದ ಆಸೆಂಡ ಒಂಜಿ ಜೋಕ್ಲನೆ ಬರ್ಪುಂಡು ಅದೇ ಜಂಪಿಂಗ್ದ ಸೊ ಐಟ್ ಗಹನ್ ಬೊಕ್ಕ ಅಕ್ಕನ ಜೋಕುಲು ಪೂರ ಕುಲ್ಲಿ ಐಟ್ ಅಲ್ಪ ಪೂರ ಗೊಬ್ಬುದಾದ್ ಸೊ ಜೋರು ಬಾಜೆಲ ಆವೊಂದಿತ್ತನು ಬಡ ಆವೊಂದಿತ್ತನು ಅಂಚಾದ್ ಗೋಬಿ ತಿನ್ಕಂದು ಬತ್ತ ಗೋಬಿ ದೆತೊಂದು ಬೊಕ್ಕೊಂಜಿ ಕೋಡಿಗೆ ಪೋದು ಸೋಡಾ ಸರ್ಬತ್ ಪರಿಯ ಮಾತ ಫ್ಯಾಮಿಲಿ ಎಲ್ಲ ಶೇರ್ ಮಲ್ತದು ಒಂಜೊಂಜಿ ಐಟಮ್ಗೆ ತೊಂಡ ಅಕ್ಕ ಬೊಕ್ಕೊಂಜಿ ಕುಕ್ಕುದ ಒಂಜಿ ಐಟಮ್ಗೆ ತೊಂಡೇರು ಮುಂಚಿದ ಪೊಡಿ ಪೂರ ಪಾಡ್ದಿನ ಎನ್ನ ಪಿರೊಂಜಿ ಅಕ್ಕ ಒಂದು ಕಾರ್ನ್ಗೆ ತೊಂಡಲು ಸೊ ಸೋಡಾ ಸರ್ಬತ್ ಬೊಕ್ಕುರಿ ಎತ್ಕೊಯ್ಯಾರ ಅಂಚನೆ ಪೂರ ಶೇರ್ ಮಲ್ತದು ಅಂತೂ ಇಂತೂ ಕಾಸು ಪೂರ ಲಗಡಿಪೋಂಡು ಸೊ ನನ್ನ ಇಲ್ಲ ಪೋಪಿನಿ ಜೋಕ್ಲೆಗ್ಲ ನಿದ್ರೆ ಬರೊಂದುಂಡು ನನ್ನ ನಡ್ತೊಂದೇ ಪೋಡು ಇಲ್ಲಾಗ ಅಲ್ಪಡ್ದಕ್ಕೊಂಜಿ ರಿಕ್ಷಾ ತಿಕ್ಕೊಂಡು ಸೊ ರಿಕ್ಷಾಡ್ ಪೋದು ಇಲ್ಲಾಗ ಒಣಸ್ ಮಲ್ತದ ಜಿಪ್ಪುನು ಸೊ ಇಂಕಲ ಗೊತ್ತುಜಿ ಪ್ಲ್ಯಾನಿಂಗ್ ಮಾಮು ಎಲ್ಲ ಹಾಸ್ಪಿಟಲ್ ಪೋಯಾರಂಡು ಸೊ ಅಂಚಾದ್ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ಪೆ ಇನ್ನಿತ ಈ ಎಲ್ಲಿಯ ವ್ಲಾಗ್ ಇಷ್ಟ ನಾವು ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲೆ ಇಂಕಲ ಫ್ಯಾಮಿಲಿ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತಂದುಲ್ಲೆ ಬಾಯ್ ಬಾಯ್.